ಹಾಂ ಇತ್ತು ಬರ್ತೀನಿ. ಹಾಂ ಪರಿಯೆ ಬಾಜಲ್ ಪರಿಯೆ. ಹಾಂ ಸೌಖ್ಯ ಒಳ್ಳೆಯದು. ಇಜ್ಜಿ ಆವರ್ತಿ ಬತ್ತೆ ಬೇತೆ ಫಂಕ್ಷನ್ ಪವರ್ ಇರ್ತಂಡು. ಹಾಂ ಸರಿ. ಓಕ ಇರೋದಿಲ್ಲ ಬರ್ತೀನಿ ಅಂದೆ. ನಾನು ಇತ್ತ ಬರ್ತೀನಿ ಆತೆ ನಡ್ಕೊಂಡು ಬರ್ತೇನೆ ಅನ್ನಂದು ಇಲ್ಲ ಬೇತೆ ಫಂಕ್ಷನ್ ಪವರ್ ಇತ್ತಂದಾರೆ ಈಗ ಅಂಚ ನಾನು ಇದೇ ಬತ್ತೆ ಈರು ಅಣ್ಣಕಂದು ಗುಡಿಯರೆ ಅಂದು ಸೆಕೆ ಇತ್ತೇನೆ ಇಂಚಾಂಡೆ ಪುರಿಲಿಡೆ ಇಂಚಾನ ಬಜಲ್ ಪರಿಯರಿ. ವಿಶೇಷ ದಾಯ್ತು ದಾಳ ಹೆಚ್ಚಿ ಪೂರ ಹೊನಡು ಈರ್ನ ನಿತ್ತಂಡದಾಲ ಇಲ್ಲೋ ಕೇಳು ಅವೇ ವಿಶೇಷ. ಅಂದೆ ಮುರಂಗಿ ಮದ್ಮ್ಯಾಂಡ್ ಲಾಸ್ಟ್ ದ ಮಗಲು ಬಂಜಿನಾರೆ 8 ತಿಂಗಳು 3 ತಿಂಗಳೇ ಹುಷಾರಿಲ್ಲೇರ ಅವೇ ಇತ್ತೆ ಮುಲಿಲ್ಲೇರಾರು ನಂದು ಅವಳು ಇರುವೇರ ತಗುಲಿಪ್ಪುನು ಒಂದು ಬಂಗ ಹಾಕೊಂಡು ಎಡ್ಡೆ ಅಂಡು ಬರ್ತೀನಿ ಕೇಂಡ ಬನ್ಲಿ. ಅಚ್ಚಿ ಸದ್ಯ ಇಚ್ಚಿ ಲೇಟ್ ಆಂಡು ಅಂತ 2 ವರ್ಷ ಆಂಡು ಮದ್ಮೇದು ಅವೇ ಚೂರು ಲೇಟ್ ಆಂಡು ಅದೇ ಅಂದಪ್ಪ ಐನಾಜಿ ಇಪ್ಪೆದ ದುಮ್ಮಂಡಂದು ಐನಾಜಿ ತೊರ್ತಗೋ ಪೆದ್ದೊಂದು ಇತ್ತೇರು ಇಜ್ಜಿ ಬೊಡ್ಚಿಂದ ಅಲ್ಲತ್ತು ದೇವ್ರ ಕೊರಡತ್ತೆ ಪ್ರಯತ್ನ ಅಂದು ದೇವ್ರನ್ನ ಫಲಾತೆ. ಇಜ್ಜಿ ಚೂರು PCOD ಪ್ರಾಬ್ಲಮ್ ಉಂಡು. PCOD ಪಂಡ ಇರಿಗೆ ಪೀರಿಯಡ್ಸ್ ಕರೆಕ್ಟ್ ಆಪುಜಿ ಅಂಚ ನಮಗೆ ತಿಂಗಳು ಆಪಿನೋ 1 ತಿಂಗಳು 3 ತಿಂಗಳು ಮುಜಾರೆ ಅಂಚ ಆಪುನು ಮರ್ದು ಮಲ್ದೊಂದಿಲ್ಲ ಮರ್ದು ಕೆಲವು ಕೊಡಿದ ಆಂಡು ದಾದ ನಾವು ಅವಂದಿಚ್ಚಿ ಮಲ್ಪುನ ಕರೆಕ್ಟ್ ಆಪುಂಡು ಬುಡಿ ಬೊಕ್ಕ ಕೂಡ ಅಂಚಾನೆ ಆಪುಂಡು. ಚೂರು ತೋರಾತೆ ಅಲ್ಲಂದು ಅವೇ ಐಟ್ಲ ಆಪುಂಡು ತೋರ ಆಪೇರು ಹಾರ್ಮೋನ್ಸ್ ವೇರಿಯೇಷನ್ ಆನಾಗ ಆಪುಂಡು. ಇಜ್ಜಿ ಜಾಸ್ತಿದಲ್ಲ ತಿನ್ಪುಜಾನು ತೀಪೆದಲ್ಲ ತಿನ್ಪುಜಿ ಎಣ್ಣೆದಲ್ಲ ತಿನ್ಪುಜಾನು ಪಿದೇದಲ್ಲ ಕಮ್ಮಿ ಅವೇ ಅದೇ ಓಡಾಡ ಅವೇ ಅನ್ನಂದು ವಾಕಿಂಗ್ ಪೂರ ವಾಕಿಂಗ್ ಮಲ್ಪೆ ದಾದನ ಆಂದಿಜ್ಜಿ ಇಜ್ಜಿ ಅವು ಡೆತ್ತ PCOD ಏನೊಂದು ಇತ್ತೇರು ಅವೇ ಪೀರಿಯಡ್ಸ್ ಲೇಟ್ ಆಗ್ತಾನೆ ಅನ್ನಂದು ಜೋಕುಲು ಲೇಟ್ ಆಂಡು ಅಂದೆ ಮಸ್ತ್ ವರಾತೇನ ಆರ್ಲಾನ್ ಪೇರು ಇರ್ಲಾನ್ ಪರ್ ಇಜ್ಜಿ ದಾಸಾಲ ತಿನ್ಪುಜಾನು ಅನ್ನಂದು ಇಜ್ಜಿ ಬೊಡ್ಚಿಂದಾಲ ಇಜ್ಜಿ ಮೆಡಿಸಿನ್ ದಾಲ ಗೆತ್ತೊಂದುಜ್ಜಿ ಬೊಡ್ಚಿಂದು ಇಜ್ಜಿ ಕೆಲವೇರು ಅಂದು ಗೆತ್ತೊಂದು ವೇರು ಸ್ಟಾರ್ಟಿಂಗ್ ಬುಡ್ಚಿಂದ ಇಪ್ಪುವೇರು ಅಡ್ದು ಬೊಕ್ಕ ಅಂದು ಅಂಚದಾಲ ಇಜ್ಜಿ ಬುಡ್ಚಿಂದಾಲ ಎಂಕುಲೊಂದು ಮಲ್ದಜ ಲೇಟ್ ಅವೊಂದುಂಡು ಅದನ್ನ ಗೊತ್ತುಜ್ಜಿ ಅವು ಪಾವಡು ಒಂದುಂಡು ಅದಗನೆ ಆವಡತ್ತೆ ಲೇಟ್ ಆಂಡು ದಾದ ಅಲ್ಪ ಇಚ್ಚಿ ಅಂದು ಜಾಸ್ತಿ ತಿನ್ಪುಜಿ ಎಣ್ಣೆ ತಿಂಡಿದೆಲ್ಲ ತಿನ್ಪುಜಿ ಬೇಕಾರದಲ್ಲ ಇಚ್ಚಿ ಅಪರೂಪದು ದಲ ಕಾಂತಂಡ ಅದೇ ಬುಡೋಡವೇ ಅನ್ನಂತು ಒರಿಯ ಮಗೆ ಅಂದು ವಂಶ ಅಂದು ದುಂಪೋಡು ಅಂದು ಸರಿ ಬರ್ಪೇನ್ ಪೋಲಿ ಬರ್ಪೇನ್ ನನ್ನ ಫಂಕ್ಷನ್ಗಳ ಪವರ ಬಲ್ಲಿ ನಾನು ಬರೆಗೆ ಬಲ್ಲಿತ್ತುಂಡು ಮಗುಲು ದಾಯಗು ನಿನಕೇನು ಇருந்து ಎಂಕುಲ್ದೆಲ್ಲ ಬೋಡುಂದ ಮಲ್ತೊಂದಿಪ್ಪ ದಾಯಗ್ ದೇವರ ಎಂಕಿಂಚಾಪುಂಡು ಒಂದು ಕಾಯ್ಚಿ ಒಂದು ಕುಪ್ಪಿ ದತ್ತತೆ ಒಡೆಪು ಜತೆ ಕಲರ್ ಪೋಪುಂಡನತೆ ಈ ಪುಂಜೋಗ ದಾಯಿಗೆ ಮಾರೇ ಬತ್ತಂಡು ಕರ್ಮ ಮೆರಕರೆ ಅಂಕುಲ್ಲ ಬಜಿ ಕರೆ ಫ್ಯಾನ್ಸಿ ಕಾಜು ಹೊಡಿತು ನೀರು ಅಣ್ಣ ಬುಡಿಯರ ಇಚ್ಚಿ ನಡ್ತೊಂದು ಬತ್ತೆ ಮೂಲೆತೆ ವಾಕಿಂಗ್ ಈರೀಗ್ಲ ವಾಕಿಂಗ್ ಆತೋಯ್ತು ನಡ್ತ ಬತ್ತದ ಬರಡ ಈರ್ಲ ಒಂದು ಸಪುರ ಆತುವಾರು ತೋರೊಲ್ಲರು ಮಾರೆ ಕಾರ್ ಬೇನೆ ಬನ್ಪಾರು ನಡ್ತ ಬರೋಡು ಅದಾಗ ರಕ್ತ ಸಂಚಲನ ಹಾಕುನು ಅವೇ ಬನ್ನಿ ಬಂದರತ್ತೆ ಮೊದಲನೇ
ಒಂದು ತಿಂಗಳ ಪಿರ ಪೈಲೊಕ್ಕೆಲ್ಲ ದಿಕ್ಕಿನ ಅವ್ರು ಬನ್ನಿ ಅತೀರಿ ಇತ್ತೆ 4 ತಿಂಗಳ ಅಣ್ಣ ಅನ್ನತೆ ಹುಷಾರಲ್ಲೇರಾ ಇಜ್ಜಿ ಪನ್ಯತೆ ನಾನು ವಿಶೇಷ ಇಜ್ಜಿಂದು ಇದು ಕೂಡಾಗೇನೋ ರವೆ ಇಂಚಿನ 1 ತಿಂಗಳು ವಿಶೇಷ ಅವರ ಏರು ಸಪೂರ ಅವಂದುಲ್ಲೆ ಸಪೂರ ಆಪೆ ಇರಿದಾಯ್ ಮಂಡೆ ಬೆಚ್ಚ ಸಪೂರ ಆಪೆ ನಾನು ಅಂಚತ್ತು ಆಪೆ ಸಪೂರ ಇರ್ ಮೊರಾನಿಲ್ಲ ಬಂಡಾರ ತೋರ 1 ತಿಂಗಳು ಡೇಟ್ ಸಪೂರ ಅವಲ್ಲ ಇದು ಈ ಡೇಟ್ ಸಪೂರ ಆಪಾರು ಆಪೆ ಅನ್ ಸಪೂರ ಏರೇ ಮಂಡೆ ಬೆಚ್ಚ ಬರ್ಚವು ಓ ಇಜ್ಜಿದೇವರ ಇರು ಏತ್ ಸಲಕ್ಕೆ ಏನು ಅರು ಮಾತ್ರೆ ಬೊಡ್ಚಿಂದು ಮಾತ್ರೆಗೆ ತಂದು ಜಾ ಬೊಡ್ಚಿನದು ಆಲ ಅಂಚ ಇತ್ತು ಜಿ ಹೆಂಗೆ ಪನ್ಯತೆ ಹೆಲ್ತ್ ಪ್ರಾಬ್ಲಮ್ ಉಂಡು PCOD ಉಂಡು ಮರ್ದ್ರ ಮಲ್ತೊಂದುಲ್ಲ ಮರ್ದ್ ಪರಕೆ ಪೂರ ಆಂಡ್ ಅತ್ತು ಈರು ಗಡಿಗಡಿಗೆ ಏನು ಬರತ್ತೆ ಈರ್ನ ಮಲ್ಲ ಮಗಲೆಗ್ಲ ಲೇಟ್ ಆತಿನತ್ತೆ ಅಂದು ಓ ದೇವೇರ್ ಕೊರಡು ಬೊಕ್ಕ ಯಾನ್ ಮರನಿಲ್ಲ ದೇವ್ರ ಕೊರಡತೆ ಬನ್ನಿಕ್ ದೇವರತ್ತು ಪ್ರಯತ್ನ ಅಂದು ಬಂಡಾರ ಅಗುಲ್ ಪ್ರಯತ್ನ ಮಲ್ದು ಜರ ಅಂದತೆ ಅಂಚ ಅವೆ ಎಂಕ್ ಬನ್ನಿಕ್ ಅಂಚ ಪಂಡಾರ ಎಂಕ ಅನಾಗ ಪ್ರಯತ್ನ ಬಂಡಾರ ದೇವೇರು ಅವೇ ಅದು ಅರಿಗ್ಲ ಲೇಟ್ ಆಯ್ತಾ ಆಯ್ನಿ ಅಂದ 6 ಸಲ ಬುಡ್ಚಿಂದು ಮಾತೆಗೆ ತೊಂದಿರ ಅನ್ನತೆ ಇರ್ನ ಮಗಲ ಅನಗ ಇಜ್ಜಪ್ಪ ಪಾಪ ಅಂಚದಲ್ಲಿ ಜಂಕುಲ್ ಬೇತಕುಲ ಜೋಕುಲ ಅನಗ ಜೋರ ಎಂಕುಲ್ ಗತ್ತವನು ಒಂದು ಇರೆಂಚಗೇನುವರು ಇರಗಿತೆ ಕಾಲು ಎರಡಕ್ಕೆ ಎಣ್ಣೆಗೆ ಇರು ಇಜ್ಜು ಅನ್ಪಾರು ಇರು ಡೈರೆಕ್ಟ್ ಬತ್ತೆ ಎರಡಕ್ಕೇನುವರು ತಪ್ಪಂಡು ಎಂಕೆ ಎಂಚ ಬೇಜಾರ ಅವಡು ನನ್ನೋರೇನ ಈರ್ನ ಜೋಕುಲು ಮಾತಾಡತ್ತೆ ಬೊಕ್ಕೊಯ್ಯ ಜೋಕಲೆಗೆಲ್ಲ ಬೇಜಾರಾಪುಂಡು ಮಂಡೆ ಡಿಪ್ಪಾಡು ಅಂತ ವಂಶ ದುಂಪೋಡೊಂದು ಎಂಕ್ಲ ಗೊತ್ತುಂಡು ದೇವರೇ ಇದು ಈರ್ನ ಮಲ್ಲ ಮಗನ ಮಗೆ ಈರ್ನ ಪುಲ್ಲಿ ಈರ್ನ ವಂಶಾತಿ PUC ಇತ್ತೇನೆ ಬಾರಡು ಪೊಂಡುಲ್ನ ಪಿರೋಡು ಬಲಿ ಬರೋದು ಇಪ್ಪುವಿ ಅದನ್ನ ಕಂಡದ ಜೈಲಿಗ್ಲ ಪೋತೆ ಅನ್ ಸುದ್ದಿ ಅದೇ ಅವೆಂಚಿನ ವಂಶ ಈರ್ನ ಅತ ಅಂಚಿನ ವಂಶ ಇಪ್ಪುನಿರ್ದು ವಂಶ ಉಂತುದು ಪೊಂಡಲ ಮಲ್ಲೆಜ್ಜಾವೆ ಅದು 4 ಜನ ಅಂಚನೆ ಕನ್ಪೀರು 4 ಜನದ ಬಾಯ್ಡು ಪರ್ಪಿಲ್ ಬಿಡೋಂಗಲ ವಂಶ ಜೈಲು ಪೋತಿನಗಲ ವಂಶ ಅನ್ನು ಕೇಳಿಡ್ದು ಭಾರಿ ಎಡ್ಡೆ ವಂಶ ಅವನದಾದ ವಂಶದಾರಕ ಇಜ್ಜೆ ವಂಶ ಉಂತುಂಡು ಅವೇ ತುವಾಸಿಕೇನುನ ಲಡ ಎಂದತ್ತು ಈರು ನಿಂಗೆ 5ನೇ ಸಲಕ್ಕೇನು ಯಾನ್ ಮೊರಾನಿ ಏನಿದೆ ಮೊರಾನಿ ಮೊರಾನಿ ಇಲ್ಲ ಪೋಜೆ ಅನ್ನು ಬುಲ್ತುದೆ ಗೊತ್ತುಂಡೆ ಏಪಲ್ ಎನ್ನ ಕಣ್ಣ ನೀರು ದೆಪ್ಪ ಬರತ್ತೆ ಇರೆಗೆಡ್ಡೆಂದು ಎಂದರೆ ಇರೆಗೆಡ್ಡೆ ಆದಿಪ್ಪು ಇರೆಗೆಲ್ಲ ನಾನು ಆರೆಗಿಜ್ಜಿ ಇನ್ನ ಜೋಕುಲುಂಡು ಮಂಡೆ ಡಿಪ್ಪಡು ತರೆಕ ಮೈದಿನ ನೀರು ಕಾರಿಗೆ ಬರೋಡೆ ಗೊತ್ತಾಂಡತ್ತೆ ಈರು ನನೋರೇನು ಇಲ್ಲದ ದೋಸೆ ತೂತು ಕಾವಲಿ ತೂತು ಮನರೆ ಪೋಡ್ಚಿ ಫಸ್ಟ್ ಗೀದಿಲ್ಲದ ದಿಕ್ಕಿಲು ಪೊತ್ತುಂಡ ಅಂತೂಲೆ ದಿಕ್ಕಿಲು ಪೊತ್ತಿ ಬೊಕ ಕಾವಲಿ ಸರಿ ಉಂಡ ಅಂತೂಲೆ ಕಾವಲಿ ಸರಿ ಇತ್ತಿನ ದೋಸೆ ಮೈಪರ ಆಪುಂಡ ಅಂತೂಲೆ ಮೈಪರ ಆಂಡ ದೋಸೆ ದೆಪ್ಪರ ಆಪುಂಡ ಅಂತೂಲೆ ದೋಸೆ ಲಕ್ಕುಂಡ ಅಂತೂಲೆ ಲಕ್ಕುಂಡ ಆಯ್ಜಿ ತಿನ್ನರ ಆಪುಂಡ ಅಂತೂ ಓಡು ತಿಂದದ ಜೀರ್ಣ ಆದ ಪೋಪುಂಡ ಅಂದು ತೂ ಓಡು ಕಾಲು ತಿನ್ನರ ಆಂಡ ಆಯ್ಜಿ ತಿಂದು ಜೀರ್ಣ ಆಪುಂಡ ಅಂದ್ಲ ತೂ ಓಡು ಪೂರ ಆಯ್ಬೊಕ್ಕ ಬದುಕದು ಊರಿಂಡ ಬೇತಕ್ಕನ ಸುದ್ದಿಗೆ ತರೆ ಬಾಡ್ಲಿ ಇರು ಫಸ್ಟಿಗೆ ಈರ್ನ ಇರ್ತು ಅನ್ಲಿ ತುಂಬೇ ನಮ್ಮನೆ ಮಂಡೆ ಡಿಪ್ಪುಂಡು ದಾಯಾಗ ಎಂಕಲೆಗೆ ಇಂಚಾಂಡು ಎಂಕುಲ್ ದಾಯಾಗ ಜೋಕುಲು ಅನ್ನಲ್ಲ ಆತಜಿ ಬಂದು ಈರು ಬತ್ತದ ಬೊಕ್ಕಲ ಒಕ್ಕೋಗೋದಕ್ಕೆ ಏನು ಬರತ್ತ ಮಾರಿ ಇರ ಹೊರಪಂಡ ಮಂಡಿಡ ನೆನಪು ರಿಯುಜೇರಿಗೆ ನಾನು ಏನಂಡಿ ಪಾತ್ರೆ ಬರೋಡ್ಚೀರು ದಾನಡೆ ಓಪನ್ ಅರಿಪನ್ ಅಂದಿಲ್ಲ ಹೆಂಗೆ ಇಲ್ಲ ಬೋದು ಬುಲ್ಪರೆಗೆ ಕೂಡ ಅವೇನು ಮಂಡೆಗೆ ತಂದ್ರೆ ಹೆಂಗಿಜ್ಜಿ ಆಯ್ಜಿ ಆತೆ ಪೋಂಡು ಏನು ಮಂಡೆ ಕೊರ್ಪಾಯ್ಕ ಅತ್ತೆ ಎನ್ನ ಮಾಮಿ ಎನ್ನ ಹಸ್ಬೆಂಡ್ ಹೆಂಗೆ ಆಲ ಪನ್ಪುಜೀರು ಆ ಪುಂಡು ಮಗ ಟೆನ್ಷನ್ ಮಲ್ತು ನೋಡ್ಚಿಂದೆ ಪನ್ಪೀರು ಇದು ದಾಯಿ ಬೊಕ್ಕ ಜಕ್ಕೆ ಈರು ಹೊರಗೆ ತೂಲಿ ಸರಿ ಉಣ್ಣ ಅಂದು ಪೂರಲ್ಲ ಬೊಕ್ಕ ಹೆಂಗೆ ಪನ್ರೆ ಬೆಲೆ ನಾನು ಏನಂಡಿ ಇರು ಪಾತ್ರೆನ ಅವಶ್ಯಕತೆ ಜೀರು ಪೋಲಿ ಇದು ಬತ್ತಿಂದಾಯ್ ಫ್ಯಾನ್ಸಿಗತ್ತ ಗತ್ತೊಂದು ಪೋಲಿ ಇರು ಇಂಚಿನ 2 ಸಾವಿರ ಇಂಚ ಪಂಡ ಬೊಕ್ಕ ನಮ್ಮಟ ಪಾತಿರ್ಜಿಡಲ್ಲ ಮಲ್ಲೆಜ್ಜಿ ನಮಗೊಂಚೂರು ನಮ್ಮಂತೆಗೆ ನಮಗೆ ಇಪ್ಪರೆ ಬುಂಡೆವು ಇಂಚಿನಾಗುಲು ತಿಕ್ವೇರಂದೆ ಎಂಕ್ಲು ಫಂಕ್ಷನ್ ಪಿರ ಪಾಡು ಪೋರೆ ಪೋಂಡ ಕೇನುವಿರು ಅವು ಬೇಜಾರಾಪುಂಡು ಅವು ಏತ್ ಮನಸ್ಸಿಗೆ ಬೇಜಾರಾಪುಂಡು ಗೊತ್ತುಂಡೆ ನಮಕ್ಕೆ ನಮ್ಮನೆ ನುತ್ತ ಒಂಜಿಪ್ಪುಂಡು ಅಯ್ಯೋ ದಾಯಗಿಂಚ ಬಂದು ಮುಗುಲು ಬಚ್ಚದ ಆಂಡ ಸಮಾಧಾನ ಮಲ್ಪೋಡು ಅವು ಬಿಡುದು ಇಜ್ಜ ಪಂಡ ಸಪೋರ್ಟ್ ಮಲ್ಪೋಡು ಆಪುಂಡು ಮಗ ಟೆನ್ಷನ್ ಮಲ್ತ ನೋಡ್ಚಿ ಆಪುನ ಕಾಲಾಗ ಆಪುಂಡು ಅವು ಬಿಡುದು ಇಂಚು ಚುಚ್ಚು ಅರ್ನ ಮಗಲೇ ಪಂಡರಿಗೆ ಇಂಚ ಅಂಟುಲೆ ಬೊಕ್ಕೊರಿನ ಜೋಕುಲು ಬಂಡ ಎಂಚಲ ಪಾತೆರಲ್ಲಿ ಇಂದು ಹೊರ ಕೈತ್ತು ಪಾತೆರಡ್ತುಕ ಯಾನ್ ಜೋರು ನೋಡಲ್ಲ ಮಲ್ಲೆಜ್ಜಿ ಮುಗಲಿಗೆ 10 ಸಲಕ್ಕೆ ಏನಾಗ 9 ಸಲ ಎಡ್ಡೆಡು ಪಂಡದು ಹೊರ ನಮ್ಮ ಜೋರುಡು ಪಾತ್ರೆನಾಗ ನಮ್ಮ ಜೋರುಂದಾಂಡ ಎಂಕುಲ್ ಜೋರೆ ಮಲ್ಲೆಜ್ಜಿ ನಮ್ಮಟ ಪಾತ್ರೆ ಬರ್ಪುನೆ ಬಿಡ್ಚಿ ಹಿಂಚನೆ ಪಾತಿರೋಡು ಇಂಚಿನಾಗಲಡ ಅಗುಲ್ನ ಲೆಕ್ಕ ನಮಲ ಪಾತ್ರೆ ಅದೇ ಗೊತ್ತಾಪು ನಗಲಿಗೆ ಎಂಚ ಅಂದಾಯ್ತ ಬೇನೆ ನವಿ ಹರಿ ಓಂ ಮಾತ್ರೆಲ್ಲ ನಮಸ್ಕಾರ.
ವೆಲ್ಕಮ್ ಬ್ಯಾಕ್ ಟು ಸೋನು ಲೈಫ್ ಸ್ಟೈಲ್ ಬ್ಲಾಗ್ ಚಾನಲ್. ಒಂದು ವ್ಲಾಗ್ ವಿಡಿಯೋ ಅತ್ತು ಒಂದು ಎನ್ನ ಲೈಫ್ ಯಾಂದಾದ ಫೇಸ್ ಮಲ್ದೆನ ಎನ್ನ ಎಕ್ಸ್ಪೀರಿಯನ್ಸ್ ನಾನು ನೆಟ್ ಶೇರ್ ಮಲ್ದೆ ಪಂಡ ಎನ್ನ ಪ್ರೆಗ್ನೆನ್ಸಿ ವಿಷಯಡ ಆದಿಪ್ಪು ಇಜಿಡ ಎನ್ನ ವೆಯ್ಟ್ದ ವಿಷಯಡ ಆದಿಪ್ಪು ಏನಡಿ ಜನಕ್ಕೂ ಎಂಚಕ್ಕೆ ಎಂದಿರು ಯಾನಕ್ಕೆ ಎಂಚ ರಿಯಾಕ್ಟ್ ಮಲ್ತೆ ಎಂಚ ರಿಯಾಕ್ಟ್ ಮಲ್ಪರೆಗೆ ಇತ್ತುಂಡು ಮನಸ್ಸು ಎಂಚ ಮಲ್ಪೋಡು ಬಂದು ಇತ್ತುಂಡು ಬಂದೆ ಅಂತ ಈ ವಿಡಿಯೋ ತೋಚ್ಪಾದೆ. ಸೊ ಏರಿಗೆ ಪೂರ ಎನ್ನ ಲೆಕ್ಕ PCOD ಆದಿಪ್ಪು ಇಜಿಡ ಪ್ರೆಗ್ನೆನ್ಸಿ ವಿಷಯಡ ವೆಯ್ಟ್ ಗೇನಡ ಬಂಗ ಬರೊಂದುಲ್ಲಾರ ಅಥವಾ ಬಂಗ ಬತ್ತದ ಇಪ್ಪುವೇರ ಅಗಲೆಗೊಂದು ಮಸ್ತ್ ಕನೆಕ್ಟ್ ಆವು. ಸೊ ಏರ್ ಪೂರ ಬಂಗ ಬರೊಂದುಲ್ಲಾರ ಒಂಜಿ PCOD ಆದಿಪ್ಪು ಪ್ರೆಗ್ನೆನ್ಸಿ ಲೇಟ್ ಆವಂದಿಪ್ಪು ಅಗಲೆಗೆ ಅನ್ ಪನ್ಪುನ ಐತಿ ಫಸ್ಟ್ ನಿಗುಲ್ ಹ್ಯಾಪಿ ಇಪ್ಪೋಡು ಜೋಕುಲಾಯಿಜಿ ಪನ್ಪುನ ಕಾನ್ಸೆಪ್ಟ್ ಅನ್ನು ಬುಡ್ದು ಒಂಜಿ ಬ್ರೇಕ್ ದಿತ್ತೊನ್ಲೆ ಒಂಜಿ 6 ಮಂತ್ ಆ ವಿಷಯದ ಕಾನ್ಸೆಪ್ಟಿಗೆ ನಿಗುಲು ಪೋಡ್ಚಿ ನಿಗುಲು ಹ್ಯಾಪಿ ಟಿಪ್ಪಲೆ ತೂಲೆ ಒಂಜಿ ಟ್ರಿಪ್ ಓಪುನು ಒಂಜಿ ಫ್ರೆಂಡ್ ಸರ್ಕಲ್ ಒಟ್ಟು ಖುಷಿ ಟಿಪ್ಪುನು ನಿಗುಲ್ನ ಮೈಂಡ್ ಖುಷಿ ಟಿಪ್ಪೋಡು ಬೇಟ ಒವ್ವೇ ನೆಗೆಟಿವ್ ಥಿಂಕಿಂಗ್ ಬುಡ್ಚಿ ಅದಾಗ ಆಟೋಮೆಟಿಕ್ ನಿಗುಲ್ನ PCOD ಕರೆಕ್ಟ್ ಆಕೊಂಡು ಬೊಕ್ಕ ಹೆಲ್ದಿ ಲೈಫ್ ಸ್ಟೈಲ್ ಬೋಡು. ನೆತ್ತ ಬಗ್ಗೆ ಏನೊಂದು ವಿಡಿಯೋ ಮಲ್ಪಡಂದಿಲ್ಲ ಪಂಡ ಎನ್ನ ವೆಯ್ಟ್ ಗೇನ್ ಎಂಚಾಂಡ್ ಯಾನು ವೆಯ್ಟ್ ಲಾಸ್ ಎಂಜ ಮಲ್ತೆ ನೆತ್ತ ಬಗ್ಗೆ ಪೂರ ಒಂಜಿ ನಾನು ವಿಡಿಯೋ ಮಲ್ಪಡಂದಿಲ್ಲ. ಈ ವಿಡಿಯೋಗು ಎಂಚ ರಿಯಾಕ್ಷನ್ ದಿಕ್ಕುಂಡಂತೂದು ನಾನು ವಿಡಿಯೋ ಮಲ್ಪೆ ಬೊಕ್ಕ ಏರು ಪೂರ ಈ ವಿಡಿಯೋ ತಗೊಂದಿಲ್ಲ ಅಗಲಡೆ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ದಯಪಂಡ ನಿಗಲೇ ಗೊತ್ತಿಪ್ಪುಂಡು ಈ ಪರ್ಸನ್ಗೆ ಇತ್ತೆ ಪ್ರೆಗ್ನೆನ್ಸಿ ಲೇಟ್ ಆವನುಂಡು ಅಥವಾ ಮುಗುಲು ವೆಯ್ಟ್ ಮಸ್ತ್ ಉಲ್ಲೇರು ಅದಾಗ ಅಗಳಿಗೆ ಚುಚ್ಚು ಪಾತೆ ರೊಚ್ಚಿ ಅಗಲಿಗೆ ಹರ್ಟ್ ಆಪಿ ಲೆಕ್ಕ ಪಾತೆ ರೊಚ್ಚಿ ಕೇನು నేను ఎడ్డిడికేనుగా ఇత నమ్మ కేనువా విశేష ఉండా అంత కేనువా ఒక్కొక్కరు వర పందిప్పారు అగల ప్రాబ్లమ్ నుంచి ఎంచ ఉండు ಬಂದು ಅದಕ್ಕೆ ಅವನು ಕೂಡ ಕೇನು ನಗತ್ತೆ ಇಜ್ಜತೆ ಅಗಲು ವರ పందిప్పారు పంట ಕೂಡ ವಿಶೇಷ ಅಂದ್ರೆ ನಮಗೆ ಗೊತ್ತಾಪುಂಡತ ಇತ್ತೀಚಿನ ಬಕ್ಕಣ್ಣ ಗೊತ್ತಾಪುಂಡು. ಸೊ ಅವೇನು ಕೂಡ ಕೇನುನು ಅವೇನು ಕೂಡ ಉಲ್ಟ ಮಲ್ದು ಕೇನುನು ಅವೇನು ಟಾಂಟ್ ದಿದ್ದು ಕೇನುನು ಒಂದು ಮಲ್ಪೊಡ್ಚಿದೆ ಬಂಡ ಅಗಲು ಎದುರುಡು ಅವೇನು ತೋಚ್ಪಾವಜೇರು ಬಟ್ ಇಲ್ಲ ಹೋದ ಅಗಲು ಮಸ್ತ್ ಬುಲ್ಪುವೇರು ಮಸ್ತ್ ಎನ್ನೇನದು ಬುಲ್ಪುವೇರು ಅಂಚೆ ಮಲ್ಪುನ ಬುಡ್ಚಿ. ಸೊ ಎನ್ನ ಒಂಜಿ ಎಲ್ಲಿಯ ಪ್ರಯತ್ನ ಒಂದು ಎಂಚ ಫೀಲ್ ಆಪುಂಡು ಬಂದು ಒಂಜಿ ಜನಕ್ಕೆ ಗೊತ್ತಾವರೆಗೆಂದು. ಸೊ ಎನ್ನ ವಿಡಿಯೋ ಎರಗಂಡಲ ಬೇಜಾರಿತ್ತುಂಡ ಕ್ಷಮೆ ಇಪ್ಪಡು. ಸೊ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ನಿಗುಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲಿಗೆ ಶೇರ್ ಮಲ್ಪುಲೆ ಚಾನಲ್ಗೂ ಹೊಸ ಬೇರೆ ಅಂಡ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎಂತ ಬರ್ಪೆ. ಟೇಕ್ ಕೇರ್, ಬಾಯ್.